ಬೆತ್ರಡು ಪ್ರಶಾಂತ ಪೂಜಾರಿನ ಕೆರ್ನ ಆರೋಪಿಲೆಡುವರಿ ಕಾರಿಂಜೆ ಗ್ರಾಮ ಗಂಟಾಲ್ ಕಟ್ಟೆದ ಬದ್ರಿಯಾ ಹೋಟೆಲ್ ದನಿ ಇಮ್ತಿಯಾಸ್ಗೆ ಪಿಟ್ಟು ಪಾಡ್ನ ಕೇಸಿಡ ಮೂವೇರು ಆರೋಪಿಲೆನು ಪೊಲೀಸರು ಪತ್ತದೇರು ಬೆತ್ರ ಗಂಟಾಲ್ ಕಟ್ಟೆಡ್ ಬದ್ರಿಯಾ ಹೋಟೆಲ್ ದ ಇಮ್ತಿಯಾಸ್ಗೆ ಪಿಟ್ಟು ಪಾಡ್ದು ಕೆರಿಯರ ಪ್ರಯತ್ನ ಮಂತಿನ ಕೇಸಿಗೆ ಸಂಬಂಧಪಟ್ಟದ ಮೂವೇರು ಆರೋಪಿಲೆನ್ ಪೊಲೀಸರು ಬಂಧನ ಮಾಡಿದರು. ಧನರಾಜ್ ಆಲಿಯಸ್ ಧನು, ದಿನೇಶ್ ಪೂಜಾರಿ ಬೊಕ ಶಾಶ್ವತ್ ಶೆಟ್ಟಿ ಆಲಿಯಸ್ ಶಾಶ್ವತ್ ಬಂಧನ ಆಯ್ನ ಆರೋಪಿಲು. ಪ್ರಶಾಂತ ಪೂಜಾರಿನ ಕೆರ್ನ ಕೇಸಿದ ಬಂಧನ ಆಯ್ನ ಜಾಮೀನ್ ಮಿತ್ತು ಬಿಡುಗಡೆ ಆಯ್ನ ಇಮ್ತಿಯಾಸ್ ಪನ್ಪನಾಯ್ನ ಹೋಟೆಲ್ಗೆ ಪೊಗ್ಗಿನ ಆರೋಪಿಲು ಹತ್ಯಾರ್ಲೆಡು ಪಿಟ್ಟು ಪಾಡ್ದಿತ್ತೇರು. ಆರೋಪಿಲೆನ್ ಪತ್ಯರ ಬೆದ್ರಾ ಪೊಲೀಸರು ಕುಡ್ಲಾ ಸಿಸಿಬಿ ಬೊಕ ಕುಡ್ಲಾ ನಗರ ಉತ್ತರ ಒತ್ತು ವಿಭಾಗ ಮಂಗಳೂರು ರೌಡಿ ನಿಗ್ರಹ ದಳದ ಮೂಜಿಕೋಟ ಕಟದಿತ್ತೇರು. ಬಂಧನ ಆರೋಪಿಲೆಡು ಧನು ಪನ್ಪನಾಯ್ನ ಮಿತ್ತು ಕಾರ್ಲಾ ನಗರ ಪೊಲೀಸ್ ಸ್ಟೇಷನ್ ಕೆರಿಯರ ಪ್ರಯತ್ನ ಮಂತಿನ ಕೇಸ್ ಬೊಕ ಸುರತ್ಕಲ್ ಪೊಲೀಸ್ ಸ್ಟೇಷನ್ ವಾಟ್ಸಪ್ ಬಿಡ್ಚಾಂದಿನ ಮಾತ ಪಾಡ್ನ ಬಗೆಟ್ ಕೇಸ್ ಉಂಡು. ಆರೋಪಿ ದಿನೇಶ್ ಪೂಜಾರಿಯ ನೆದಿನ್ನುಗು ಎದುರು ಬೆದ್ರಾ ಪೊಲೀಸ್ ಸ್ಟೇಷನ್ ಕೆರಿಯರ ಪ್ರಯತ್ನದ ಕೇಸ್ ಉಂಡು.